ಜಾಸ್ತಿ ಪಂಡ ಜಾಸ್ತಿ ಫ್ಲೇವರ್ ಎಡ್ಡೆ ಆಪುಜಿ. ಇತ್ತೆ ಅರ್ತದ್ ಶರ್ಬತ್ ರೆಡಿ ಆಂಡ್. ಪುಂಡಂದು ಮಾತ್ರ ಇಚ್ಚಿನ ಇಲ್ಲಡಿತ್ತಿನ ಇಂಗ್ರೀಡಿಯೆಂಟ್ ಡೇ ಮಲ್ತುದು ತಿನೊಲಿ ಕ್ಯಾಂಡಿ. ಹಾಯ್, ಯಾನ್ ಇನಿ ಮಧ್ಯಾಹ್ನನೆ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ. ಇಂಚ ಇತ್ತೆ ಒಂಜಿ ಶರ್ಬತ್ ಮಲ್ಪುಗ ಪಂದ್ ಮಿಂಟ್ ಪೂರ ಪಾಡ್ದು ಬೊಕ ಅವೆನ್ ಕ್ಯಾಂಡಿ ಮಲ್ತ್ ದೀವರೆ ಉಂಡು ಎಂಕ್. ಕ್ಯಾಂಡಿ ಮಲ್ತಿನ ಇಂಚ ದಿಂಬುಗ್ ಪೂರ ತಿನ್ರೆ ಎಡ್ಡೆ ಆಪುಂಡು ಪಂದ್. ಇತ್ತೆ ಫಸ್ಟ್ ಮಿಂಟ್ ಕೊಯ್ಯೊಂದು ಬರ್ಕ ಪುದೀನ ಪುದೀನ ಗಿಡ ಇಪ್ಪಲ ಎನ್ನ ತೂತರತ ನಿಕುಲು ಇತ್ತೆ ಇನಿ ಇತ್ತೆ ಪೋದು ಅವೆನ್ ಕೊಯ್ಯೊಂದು ಬರ್ಕ ಪೊಯ್ಪಲೆ. ದೆಂಬುಗು ಪೂರ ಕೊಯ್ಯರೆ ಬಲ್ಲಿ ಪನ್ಪೆರ್ ಗಿಡಟ್. ಉಂದು ನೆಟೆ ನಿರೆಲ್ ಉಂಡತೆ ನೆಟೆ ದೆಂಬಿಜ್ಜಿದಲ್ಲ ಗಿಡಕ್ಲೆಗ್ ಒಂತೆ ಮಿಂಟ್ ಕೊಯ್ಕ. ಉಂದು ಬೊಕ್ಕ ಒಂಜಿ ಪನ್ಪೆನ್ ಮಿಂಟ್ ಉಂಡತೆ ಉಂದು ಪುದೀನ ಉಂದೆನ್ ಏಪಲ ನಮ ಕಟ್ ಮಲ್ತೊಂದು ಇಪ್ಪೊಡು ಇಂಚ ಇಂಚ ಕಟ್ ಮಲ್ತ್ ಗೆಪ್ಪುವತೆ ಗೆತ್ತಿನಾತ್ ಉಂದು ಸಿರಿ ಬರೊಂದು ಇಪ್ಪುಂಡು. ಏರ್ಲ ಆಸೆ ಮಲ್ತ್ ದೀವೊಡ್ಚಿ ಅಪಗ ಬೇಗ ಅಲ್ಲಾಪುಂಡು. ಇಂಚ ಗಿಡ ಇತ್ತಿನೇನ್ ಕಟ್ ಮಲ್ತೊಂದೇ ಇಪ್ಪೊಡು ಐಟ್ ಒಂಜೊಂಜಿ ಸಿರಿ ಬನ್ನಗ ಬೊಕ ಜಾಸ್ತಿ ಆಪುಂಡು. ತುಳು ಈ ತೀರೆ ದೆತ್ತೆ ಯಾನ್ ಒಂತೆ ಕೊಡಿ ಬೊಕ ಐತ ಇರೆಲ ಮಲ್ಲ ಮಲ್ಲ ಇರೆಲ ದೆತ್ತೆ ಯಾನ್. ಜಾಸ್ತಿ ಪಂಡ ಜಾಸ್ತಿ ಫ್ಲೇವರ್ ಎಡ್ಡೆ ಆಪುಜಿ ಒಂತೆನೆ ಪಾಡೊಡು ಉಂಡು ಪಂದ್ ಜಾಸ್ತಿ ಪಂಡ ಉಂದು ಏತ್ ಪನ್ಪೆರ್ ಜಾಸ್ತಿ ತಿಂಡ ಅಮ್ರತೆಲ್ಲ ವಿಷ ಆಪುಂಡುಗೆತೆ ಅಂಚ ಜಾಸ್ತಿ ಬೊಡ್ಚಿ ಈತ್ ಯಾವು ಉಂದೆನ್ ಲಾಯ್ಕ್ ಮಲ್ತುದು ನೀರ್ಡ್ ಲುಂಬೊನ್ವೆ ಐಟೆಡ್ ಬೊಕ್ಕ ನಮ ಶರ್ಬತ್ ರೆಡಿ ಮಲ್ಪುಗ ಬೊಕ ಅವೇ ಶರ್ಬತ್ಡ್ ಕ್ಯಾಂಡಿ ಮಲ್ಪುಗ. ನೀರು ಪಾಡ್ದು ಗೆತ್ತೊಂದೆ ಐಕ್ ಯಾನ್ ಸಕ್ಕರೆ ಪಾಡುವೆ ಒಂಜಿ ನಾಲೈನ್ ಚಮಚದತ್ ಸಕ್ಕರೆ ಪಾಡುವೆನ್. ಉಂದು ಸಕ್ಕರೆ ಜಾಸ್ತಿ ದಾಯೆ ಪಾಡ್ನೆ ಗೊತ್ತುಂಡೆ ಕ್ಯಾಂಡಿಗ್ ಒಂತೆ ನಮ್ಮ ಬರಫ್ ಆಪುಂಡತೆ ಐಡ್ ಬೊಕ್ಕ ಸ್ವೀಟ್ ಕಮ್ಮಿ ಆಪುಂಡು ಅವು ಐಕಾದ್ ಸಕ್ಕರೆ ಜಾಸ್ತಿ ಪಾಡೊಂಡೆ. ಉಂದೆನ್ ಮಿಕ್ಸ್ ಮಲ್ತೊನ್ವೆ ಒರ ಸಕ್ಕರೆ ಕಲಡಾವೊನ್ವೆ. ಉಂದು ಸಕ್ಕರೆ ಕಲಡೊಂದು ಬತ್ತುಂಡು ಪೂರ ಸಕ್ಕರೆ ಕಲಡುಂಡು. ಉಂದು ಒಂಜಿ ಸೈಡ್ ದೀಪೆ ಉಂದು ಕೊಂಡಿ ಉಂಡತೆ ನೆಕ್ ಪುದೀನ ಪಾಡ್ವೆ ಇತ್ತೆ. ಉಂದು ಪುದೀನನ್ ಪೂರ ನೆಕ್ ಪಾಡ್ವೆ. ಉಂದೆ ಗುದ್ದುವೆ ಸರಿ ಪುದೀನದ ಫ್ಲೇವರ್ ಬುಡ್ನ ಮುಟ್ಟ ಗುದ್ದುವೆ ಸರಿ ಇಟ್. ಉಂದು ಸರಿ ಗುದ್ದುದಾಂಡ್ ಐತ ನೀರ್ ಬುಂಡು ಇತ್ತೆ ಉಂದು ಲಿಂಬೆ ಪುಂಟು ನೆಕ್. ಲಿಂಬೆ ರೇಟ್ಲ ಜಾಸ್ತಿ ಆತುಂಡು ನೀರ್ ಕಮ್ಮಿ ಆತುಂಡು ಅಂಚ ಆತುಂಡು. ಲಿಂಬೆ ಪುಂಟುದ್ಲಾಂಡ್ ಇತ್ತೆ ಒಂದು ಸಕ್ಕರೆ ಕಲಡ ದೀದಿತ್ತೆ ಅವೆನ್ ಪಾಡುವೆ. ಪಾಡ್ದ್ ಒರ ಮಿಕ್ಸ್ ಮಲ್ಪೆ. ನಾರ್ಮಲ್ ಒಂಜಿ ಶರ್ಬತ್ ರೆಡಿ ಆಂಡ್. ಇತ್ತೆ ಒಂದು ಪುದೀನದ ಇರೆನ್ ಪೂರ ಒರ ಅರ್ತ್ ದೆಪ್ಪುವೆನ್. ಇತ್ತೆ ಅರ್ತದ್ ಶರ್ಬತ್ ರೆಡಿ ಆಂಡ್. ಇತ್ತೆ ಉಂದು ಟ್ಯಾಂಗ್ ಉಂಡತೆ ಮ್ಯಾಂಗೋ ಫ್ಲೇವರ್ದ ಟ್ಯಾಂಗ್ ಗೆತೊಂದಿನಿ ಯಾನ್. ಉಂದೆನ್ ಒಂತೆ ಪಾಡುವೆ ನೆಕ್. ಪಾಡ್ ಮಿಕ್ಸ್ ಮನ್ಪುಗ. ರೆಡಿ ಆಂಡ್. ಇತ್ತೆ ಯಾನ್ ಉಂದೆನ್ ಕ್ಯಾಂಡಿ ಮೋಲ್ಡ್ ಪಾಡುವೆ. ಇತ್ತೆ ರೆಡಿ ಆತಿನೆನ್ ಕ್ಯಾಂಡಿ ಮೋಲ್ಡ್ ಮೈಪುವೆನ್. ಪೂರೆಕ್ಲ ಪಾಡ್ದಾಂಡ ಐತ ಸ್ಟಿಕ್ ದೀಪೆ. ಉಂದು ಗೊತ್ತುಂಡತೆ ಏತ್ ಪೊರ್ತು ದೀವೊಡು ಪಂದ್. ಒಂಜಿ ಎಡ್ಮ ಗಂಟೆ ದೀವೊಡು ಫ್ರಿಡ್ಜ್ ಫಾಸ್ಟ್ ಇಪ್ಪೊಡು. ಉಂದೆನ್ ಫ್ರಿಡ್ಜ್ ಡ್ ದೀವೊನ್ವೆ ಫ್ರಿಡ್ಜ್ ಫ್ರೀಜರ್ ಡ್ ದೀವೊಡು. ಇತ್ತೆ ನೆತ್ತನೆ ಶರ್ಬತ್ ಮಲ್ಪುಗ. ಸಬ್ಜಾ ಸೀಡ್ ಪಾಡ್ಗ. ಯಾನ್ ಕ್ಯಾಂಡಿಗ್ ಪಾಡ್ದಿಜಿ, ದಾಯೆ ಗೊತ್ತುಂಡೆ? ಕ್ಯಾಂಡಿ ಪಂಡ ಅವು ಕ್ಯಾಂಡಿಡ್ ಒಂಜಿ ಸೈಡ್ ಒಂದುಂಡು, ಅವು ಎಡ್ಡೆ ಆಪುಜಿ ಬೊಕ ತಿನ್ರೆಗ್. ಐಕಾದ್ ಕ್ಯಾಂಡಿಗ್ ಪಾಡ್ದಿಜಿ. ಶರ್ಬತ್ಲ ready and. Mango mint drink ready and. ಸಬ್ಜಾ ಪಂಡ ಬೊಕ್ಕಲ ತಂಡ ಆಪುಂಡು ಒಂತೆ. ಅಂಚನೆ ನೆಕ್ಸ್ಟ್ ಡೇ ಉಂದು ಕ್ಯಾಂಡಿಲ ಸೆಟ್ ಆದಿತ್ತುಂಡು. ಯಾನ್ ಫ್ರಿಡ್ಜ್ ಡ್ ಗೆತ್ತ್ ಪಿದಯಿ ದೀತೆ. ಇತ್ತೆ ನಿಕ್ಲೆಗ್ ತೋಜೊಂದುಲ್ಲೆ ತೂಲೆ. ಉಂದೆನ್ ಎಂಚ ಗೆಪ್ಪೊಡು ಪಂಡ, ಒಂಜಿ ಬಟ್ಟಲ್ಡ್ ಒಂತೆ ಯಾನ್ ನೀರ್ ದೀತೆ, ಒಂಜಿ ತೋಪುಡ್ಲ ಆಪುಂಡು. ಐಟ್ ಉಂದು ಕ್ಯಾಂಡಿ ಮೋಲ್ಡ್ ದೀವೊಡು ನಮ. ಐಟೆಡ್ ಬೊಕ್ಕ ಉಂದೆನ್ ಮೆಲ್ಲ ಗೆಪ್ಪೊಡು. ದಾಯೆಗ್ ಪಂಡ ಮಸ್ತ್ ಬರಫ್ ಆದಿಪ್ಪುಂಡು. ಡೈರೆಕ್ಟ್ ಆದ್ ಗೆತ್ತುಂಡ ನಮನ ಉಂದು ಕಡ್ಡಿ ಕೈಟ್ ಬರ್ಪುಂಡು, ಕ್ಯಾಂಡಿ ಐಟೆ ಇಪ್ಪುಂಡು. ಅಂಚಾದ್ ಎಂಚ ದೆಪ್ಪೊಡು ತೂಲೆ. ನೆತ್ತ ಕಲರ್ ಏತ್ ಶೋಕ್ ಬೈದ್ಂಡ್. ಉಂದು ಒಂತೆ ಹಾರ್ಡ್ ಉಂಡು, ಗೆಪ್ಪರೆ ಬಂಗ ಆಪುಂಡು. ನಮ ಗೆಪ್ಪರೆ ಬತ್ತುಜಿ ಪಂದ್ ಐನ್ ಒಯ್ತುದು ದೆಪ್ಪರೆ ಬಲ್ಲಿ, ನಿಧಾನೊಡು ದೆಪ್ಪೊಡು. ಅದಗ ಚೂರು ಅವು ನೀರಾದಿಪ್ಪುಂಡು ಅತೆ ಬರಫ್ ಅದ ಪಕ್ಕ ಪಕ್ಕ ಗೆಪ್ಪರೆ ಆಪುಂಡು. ಉಂದು ಒಂತೆ ಟೈಟ್ ಉಂಡು ತೂಲೆ, ಯಾನ್ ತಿರ್ಗ ನಿಕಲೆಗ್ ತೋಜಾವೆ. ಅಂಚ ಟೈಟ್ ಉಂಡು ಪಂದ್ ಚೂರು ನಮ ಇಂಚ ಲೂಸ್ ಮಲ್ತ್ ದೀವೊಡು. ನಮಕ್ ತಿನ್ರೆಗ್ ಇತ್ತ್ಂಡ ಬೊಕ್ಕ ನಮಕ್ ಪಕ್ಕ ಗೆಪ್ಪರೆ ಬರ್ಪುಂಡು. ಕೆಲವು ಬೇಗನೆ ನಮ ಇಂಚ ತಿರ್ಗದ್ ಚೂರು ತಿರ್ಗನನೆ ಕೈಟ್ ಗೆಪ್ಪರೆ ಆಪುಂಡು. ಉಂದು ಪೂರ ಬೇಗ ಬೇಗ ಬತ್ತುಂಡು. ಯಾನ್ ಫಸ್ಟ್ ಗೆತ್ತಿನಲ ಬೇಗ ಗೆಪ್ಪರೆ ಬತ್ತುಂಡು. ಉಂದಿತ್ತೆ ನಮ ಜ್ಯೂಸ್ ಮಲ್ದಿನೇನ್ ಕ್ಯಾಂಡಿ ಮಲ್ದಿನಿ, ಸಿಂಪಲ್ ರೆಸಿಪಿ ಉಂದು. ಜ್ಯೂಸ್ ಆಂಡ ಅದಗನೆ ನಮ ಪರ್ಪ ಉಂದೊಂಚೂರು ಸೆಟ್ ಆವರೆ ದೀಯಂದಾಂಡ ಇದಗ ಬೋಡು, ಅದಗ ಒಂಜೊಂಜೆ ಗೆತ್ತುದು ಕ್ಯಾಂಡಿ ತಿನೊಲಿ ದೆಂಬುದ ಪೊರ್ತುಗು. ತೂವರೆಗ್ಲ ಅತ್ತುಲೆ ಮಸ್ತ್ ಶೋಕ್ ತೋಜುಂಡು ಕಲ್. ಯಾನ್ ಒಂಜೊಂಜಾತ್ ದೆತ್ತುದು ಪ್ಲೇಟ್ ಗ್ ದೀವೊಂದುಲ್ಲೆ. ಪಕ್ಕದಲ ನೀರ್ ಆಪುಜಿ ಅವು ಅಂಚ. ಒವ್ ಫ್ಲೇವರ್ ದಲ ನಮ ಪಾಡ್ದ್ ಮಲ್ಪೊಲಿ. ಇತ್ತೆ ಟ್ಯಾಂಗ್ ಬೇತೆ ಬೇತೆ ಫ್ಲೇವರ್ ದ ಬರ್ಪುಂಡು. ಅಂಚ ಒವ್ಲ ಪಾಡೊಲಿ, ಒವ್ಲ ಶರ್ಬತ್ ಮಲ್ಪೊಲಿ. ಐಟ್ ಎನ್ನ ಐಸ್ ಕ್ಯಾಂಡಿ ಎಡ್ಮ ಆಪಿನಾತೆ. ಯಾನ್ ಐಟ್ ಒಂಜಿ ಒಂಜಿ ಬಾಲೆಗ್ ಕೊರಿಯೆ, ಅಂಚಾದ್ ವಿಡಿಯೋಡು ತೋಜಾದ್ಜಿ. ಬೊಕ್ಕ ಏಲ್ ನೆಟ್ಟ್ ಉಂಡು ತೂಲೆ. ಮಸ್ತ್ ಶೋಕ್ ಆತುಂಡು, ಟೇಸ್ಟ್ ಲ ಮಸ್ತ್ ಶೋಕ್ ಆತುಂಡು. ಏಪಲ ಕ್ಯಾಂಡಿ ಮಲ್ಪೊಡ ಸ್ವೀಟ್ ಒಂಚೂರು ಎಚ್ಚ ಪಾಡ್ಲೆ, ಫಸ್ಟ್ ಡ್ಲ ಪಂತೆ ನಿಕಲೆಗ್. ಇಜ್ಜಿಂದಾಂಡ ಸ್ವೀಟ್ ಕಮ್ಮಿ ಆಪುಂಡು ಬರಫ್ ಆಯಿ ಬೊಕ್ಕ. ಎನ್ನ ಮಿಂಟ್ ಮ್ಯಾಂಗೋ ಕ್ಯಾಂಡಿ ರೆಡಿ ಆತುಂಡು. ಈ ಸಮ್ಮರ್ ಸೀಸನ್ ಗ್, ಈ ಸೆಕೆಗ್, ಈ ದೆಂಬುಗು ನಮೊಡೆಲ ಪಿದಯಿ ಪೋದು ಬತ್ತಡಲ ಅತ್ ಇಲ್ಲಡ್ ಇತ್ತುಂಡಲ ಸೆಕೆ ಮಸ್ತ್ ಉಂಡು. ಅಂಚ ಉಂದು ಕ್ಯಾಂಡಿ ತಿನ್ರೆಗ್ ಮಸ್ತ್ ಎಡ್ಡೆ ಆಪುಂಡು. ನಮಡ ಒಂಜಿ ವೇಳೆ ಟ್ಯಾಂಗ್ ದಾಲ ಇಜ್ಜಿಂದಾಂಡ ಖಾಲಿ ಪುದೀನ ಬೊಕ ನಿಂಬು ಶರ್ಬತ್ ಮಲ್ಪೊಡು ನಮ, ಐಟ್ಲ ಮಲ್ಪರೆ ಆಪುಂಡು. ಆತೆ ಪಾಡ್ಲ ಮಲ್ಪೊಲಿ. ಉಂದೊಂಚೂರು ಡಿಫರೆಂಟ್ ಟೇಸ್ಟ್ ಇಪ್ಪುಂಡು ಮಾತ್ರ. ಇಜ್ಜಿಂಡ ಇಲ್ಲಡ್ ಇತ್ತಿನ ಇಂಗ್ರೀಡಿಯೆಂಟ್ ಡೇ ಮಲ್ತುದು ತಿನೊಲಿ ಕ್ಯಾಂಡಿ. ಒಂತೆ ತಂಡ ಆಪುಂಡು ತಿನ್ನಗ ಪೂರ ಅಂದ್. ಕೆಲವೆರೆಗ್ ಶೀತ ಆಪುಂಡು ಬರಫ್ದ ದಾಲ ತಿಂಡ. ಆಂಡ ಈ ಸೆಕೆಕ್ ಪಕ್ಕೊಡೆರೆಗ್ಲ ಶೀತ ಆವಂದ್, ಅಂಚ ಸೆಕೆ ಉಂಡು ಈ ಸರ್ತಿ. ಅಂಚ ಉಂದು ಕ್ಯಾಂಡಿ ಮಸ್ತ್ ಎಡ್ಡೆ ಆತುಂಡು. ಯಾನ್ ಟೇಸ್ಟ್ ಡ್ಲ ತೂಯೆ, ಟೇಸ್ಟ್ ಲ ಎಡ್ಡೆ ಇತ್ತುಂಡು. ಅಂಚನೆ ಸ್ವೀಟ್ ಲ ಮಸ್ತ್ ಪಾಡ್ದಿತ್ತೆ ಯಾನ್ ಕ್ಯಾಂಡಿ ಮಲ್ಪುವೆ ಪಂದ್, ಅಂಚ ಸ್ವೀಟ್ ಲ ಉಂಡು. ನಮ ಪಿದಯಿಡ್ ಕನ್ಪತೆ ಕ್ಯಾಂಡಿ ಪೂರ ಇತ್ತೆ ತಿಕ್ಕುಂಡು, 5 ರೂಪಾಯಿ 10 ರೂಪಾಯಿ ಪೂರ. ಐಡ್ದ್ ಎಡ್ಡೆ ಟೇಸ್ಟ್ ಆತುಂಡು ಉಂದು. ನಿಕುಲು ಒರ ಇಲ್ಲಡೆ ಟ್ರೈ ಮಲ್ಪುಲೆ, ಜೋಕ್ಲೆಗ್ ಪೂರ ಮಸ್ತ್ ಖುಷಿ ಆಪುಂಡು. ಜೋಕ್ಲೆಗ್ ಅತ್ತ್, ನಮ ಏಪಲ ಜೋಕ್ಲೆಗ್ ಇಂದ್ ಯಾನ್ ನಮ ಅತ್ತ್ ಯಾನ್ ಪನ್ಪೆ, ಜೋಕ್ಲೆ ಅತ್ತ್ ಎಂಕ್ಲ ಇಷ್ಟ ಆಪುಂಡು ಉಂದು. ಅಂಚಾದ್ ಯಾನ್ ಕ್ಯಾಂಡಿ ಮಲ್ದಿನಿ. ಉಂದು ಎನ್ನ ಇಲ್ಲಡ್ ಹೆಚ್ಚಾದ್ ಏರ್ಲ ತಿನ್ಪುಜೆರ್, ಯಾನೆ ತಿನೊಡಾಪುಂಡು. ಉಂದು ಎಂಕ್ ಇಷ್ಟ ಆದ್ ಯಾನ್ ಮಲ್ದೆ ಕ್ಯಾಂಡಿ. ಅಂಚ ನಿಕುಲ್ಲ ಟ್ರೈ ಮಲ್ಪುಲೆ, ನಿಕಲ ಜೋಕ್ಲೆಗ್ಲ ಇಷ್ಟ ಆವು, ಮಲ್ಲಗಲೆ ನಿಕಲೆಗ್ಲ ಇಷ್ಟ ಆವು. ಉಂದೊಂಜಿ ಕ್ಯಾಂಡಿದ ರೆಸಿಪಿನ್ ಟ್ರೈ ಮಲ್ಪುಲೆ, ಬೊಕ ನಿಕಲ್ ಎಂಚ ಆಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಎನ್ನ ಯಾನ್ ಮಲ್ದಿನ ಕ್ಯಾಂಡಿ ಮಸ್ತ್ ಎಡ್ಡೆ ಆತುಂಡು. ಸೊ ನಿಕುಲು ಮಲ್ತಿನಲ ಎಡ್ಡೆ ಆವು, ಅಂಚ ಟ್ರೈ ಮಲ್ಪುಲೆ. ಉಂದು ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ. ಓಕೆ, ಬಾಯ್.